ಒಂದು ಕೋರಿಕಾಯಿ ಪರಂದಿಜ್ಜಿ ಅವು ಪಂಡದ ಅರಿಂಬೇರು ರಕ್ಷಿತ ರೋಲ್ ಮಂತ್ರ ಅರಿಂಬೇರು ಕಾರ್ತಿಕೇರು ಏರ್ನ ಫಸ್ಟ್ ನಮ್ಮ ಇರೋದು ಎಪ್ಪುಗ ಬ್ರೋ ಮಾಮೇರು ಬಾಯ್ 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 ಟಾಟಾ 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 ಮಾಮು ಟಾಟಾ ಬಾಯ್ ಚೂರು ಮಾಡಲಿ ಓ ಅದೇ ಎಸ್ ವೀಡಿಯೋ ಶಾರ್ಟ್ ಅಂಪೇರು ತುಂಬ ಮಾತಾಡೋದು ಒಂದು ಎಲ್ಲ ಕೆಬಿ ಪಾತೆರ ಬಂಡ ವೀಡಿಯೋ ಎಡಿಟ್ ಅಂಪೇರ ಮಸ್ತ್ ದಿನ ಉಂಡು ಅಂಚ ಮಾತೆರಲ್ಲ ಏರ್ಲ ಬೇಜಾರು ಅನ್ಪಡ್ಸಿ ನಮ್ಮ NSS ಕ್ಯಾಂಪ್ ಸ್ಟಾರ್ಟ್ ಆಯ್ನೆ 4 ತಾರೀಕಿಗೆ ಮಾರ್ಚ್ 4 ತಾರೀಕಿಗೆ ಅಂಚನೆ ವೀಡಿಯೋ ರಡ್ ಬರ್ಪುಂಡು ಡೇ 1 ಡೇ 2 ಅಂಚನೆ 7 ದಿನ ಎತ್ತುಂಡು ಅಂಚನೆ ಎಪಿಸೋಡ್ ಡೇ 1 ಒಂಜಿ ರಡ್ ಬರ್ಪುಂಡು ಅಂಚನೆ ಡೇ 2 ಒಂಜಿ ರಡ್ ಬರ್ಪುಂಡು ದಾಂಡ 24 ಗಂಟೆಡು 6 ಗಂಟೆ ಜೊತ್ತೊಂದಿತ್ತನೆ ಬೊಕ ಮಾತ ಬೇಲೆ ಒಂದು ಬಲ್ಪುಗ 5 ಗಂಟೆ 4:30 ಹಾಕ್ಕೊಂದಿತ್ತ ಬೊಕ ರಾತ್ರಿ ಜಪ್ಪನಾಗ 10 ಒಂದಿತ್ತುಂಡು ಅಂಚ ಅವು ಫುಲ್ ಲಾಗ್ ಮನ್ಪಡಂಡ ಜಾಸ್ತಿ ಹೋಗ್ಪುಂಡು ಅವು ಜಾಸ್ತಿ ಇತ್ತನ ಲಾಂಗ್ ಇತ್ತು ನಿಕ್ಕೆ ತೂಯರ್ಲ ಇಷ್ಟ ಒಂದು ಅಂಚನೆ ಪಂಡದು ಇರುವ 15 ನಿಮಿಷದ ಅಂಚ ಎಡಿಟ್ ಮಾಡ್ತಂಡ್ಲೆ ಒಂದೊಂಜಿ ಎಲ್ಲಿಯ ಪಾತ್ರ ಇತ್ತು ಬುಕ್ ಅದಂಡ ಎಂಕಲ್ನ ಸೇಕ್ರೆಡ್ ಆರ್ಟ್ ಕಾಲೇಜಿದ ಅಡ್ಮಿಷನ್ ಓಪನ್ ಆತುಂಡು ಡಿಗ್ರಿಗೆ ಏರಾಂಡ ಬರ್ಪುನಾಗ್ಲಿತ್ತಂಡ ಸೆಕೆಂಡ್ ಪಿ ಸಿ ತಕ್ಲಿಗೆ ಜಾಯ್ನ್ ಅಲ್ಲೇ ಎಡ್ಡೆ ಕಾಲೇಜ್ ಇಂಚನೆ NSS NCC ಮಾತುಂಡು ರೋಸ್ ಆ್ಯಂಡ್ ರೇಂಜರ್ಸ್ ಬೊಕ ರೆಡ್ ಕ್ರಾಸ್ ಬೊಕ ಇಂಚ ಮಾತ ಉಂಡು ಮಾತ ಇವೆಂಟ್ಲ ಒಂದಿಪ್ಪುಂಡು ಅಪಾಪಾಗ ಲಾಗ್ ಬರೋಂದಿಪ್ಪುಂಡು ಪಾಡ್ಯಾರ ಬಿಡ್ಡ ಏನು ಮನ್ಪಿಯರ ಬಿಡ್ಯಂಡ ಏನು ಲಾಗ್ ಪಾಡೊಂದಿಪ್ಪೆ ಮಾತೆರ್ಲ ತೂವಲಿ ಬಲೆ ಎಡ್ಡೆ ಕಾಲೇಜ್ ಜಾಲಿ ಆಪುಂಡು ಬೊಕ ಅಂಚನೆ ಮಾತ ಮ್ಯಾಮ್ ನಾಕಲ್ಲ ಆತೆ ಶೋಕುಡು ಎಜುಕೇಷನ್ಲುಂಡು ಅಂಚನೆ ಮ್ಯಾಮ್ ನಕಲ್ನ ಎಡ್ಡೆ ಸರ್ ನಕ್ಲೋಡು ಒಂಜಿ ಸ್ಟೂಡೆಂಟ್ ನಕ್ಲೊಟ್ಟಿಗೆ ಎಡ್ಡೆ ಒಂದು ಯಸ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಇಂಚೋಲಾರ್ ಪುರಕುಲ್ಲ ನಾಯಿ ಚೂರು ಕಿರಿಕಿರಿ ಅಂಪು ನಾನು ಅಂದಾದ ಪಂಡ ಇಂಥ ಇದಂಡ ಇನ್ನಿರ್ತ ಕನಿಕ್ಲೆಗ್ ಆಜಿ ದಿನ ಕ್ಯಾಂಪಿಂಗ್ದ ಲಾಗ್ ಬರ್ಪುಂಡು ಕ್ಯಾಂಪಿಂಗ್ ಕಂಡ ಅಂಚಂಡ ಇತ್ತೆ NSS ಒಂದಿಪ್ಪುಂಡು ಪ್ರತಿಯೊಂಜಿ ಕಾಲೇಜ್ ಇಟ್ಲ ಇಪ್ಪುಂಡ ಪ್ರತಿಯೊಂದು ಕಾಲೇಜ್ ಗೊತ್ತಿಜಿ ಎಂಕ್ಲ ಕಾಲೇಜ್ ಉಂಡು ಕೆಲವು ಕಾಲೇಜ್ ಉಂಡು ಆಯಿತಾ ವರ್ಷದ ಕ್ಯಾಂಪಿಂಗ್ ಮಂತೊಂದುಲ್ಲೇರು ಫಸ್ಟ್ ಸೆಮ್ ಆಯ್ನ ಲೆಕ್ಕನೆ ಅಂಚ ಈ ವರ್ಷ ಮಂತೊಂದುಲ್ಲೇರು ಅಲ್ಲಿ ಪಾದೇಟ್ ಒಂದು ಎಂಕ್ಲ ಕಾಲೇಜ್ ಇಟ್ಟು ಬುಕ್ಕೊಂಜಿ ಇವೆಂಟ್ಸ್ ಎಂಕ್ಲ ಕಾಲೇಜ್ ಅನ್ನೋದು ಮಾತ ಕ್ಲಾಸ್ ಮನ್ಪುನೇರ್ದು ಇವೆಂಟ್ಸ್ ಜಾಸ್ತಿ ಮನ್ಪೇರು ಅಂಡ ಕ್ಲಾಸ್ ಮನ್ಪಿಜೇರ್ದಿಜ್ಜಿ ಮನ್ಪೇರು ಅಂಚನೆ ರಿಸಲ್ಟ್ಲ ಬರ್ಪುಂಡು ಇಂಚ ಇವೆಂಟ್ಸ್ ಎಂದು ಮಾತ ಜಾಸ್ತಿ ಪುಂಡು ಅಂಚ ಇನ್ನಿತ್ತ ಲಾಗ್ನು ಸ್ಟಾರ್ಟ್ ಅನ್ಪಗ ಪೋಯಿನ ಮಾಯ್ತೆ ಏನಿತ್ತೆ ನೋಡ್ತಾ ಒಂದು ನಮ್ಮ ಉಲೈತೆ ರೋಡ್ಡೆ ಮಾನಿಗೆ ಬಂದಿಲ್ಲ ಮಾನಿ ಹಿಡ್ದು ಬಿಸಿ ರೋಡ್ ಹೊರತು ಕಾರಿಂಜಾಗೋಡು ಕಾರಿಂಜಾಟ್ ಅಡೆ ಬರ್ಪೇರು ಕಾಲೇಜ್ ದಕ್ಲಂಡ ಕಾಲೇಜ್ ಗಾಡಿ ಉಂಡು ಬಸ್ ಉಂಡು ಬಸ್ಸುಡು ಅಲ್ಲಿ ಹೋತು ಫುಲ್ಲು ಜಾಲಿ ಮಾತಾಯ್ಪುಂಡು ಅಂಚನೆ ಕೆಲಸ ಮಾತಾಯ್ಪುಂಡು ತುಕ 7 ದಿನದ ಆಜಿನದ ಲಾಗ್ ಬರ್ಪುಂಡು ಕ್ಯಾಂಪಿಂಗ್ದ ಏರ್ ಮಾತ ಸೀಕ್ರೆಟ್ ಆಟ ತಕ್ಕಲು ತೊಂದುಲೇರು ಪ್ಲೀಸ್ ಕಮೆಂಟ್ ಅಂಪ್ಲೆ ಅಂಚನೆ ಲೈಕ್ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಂಕ್ಲ ಫ್ರೆಂಡ್ಗೆ ಮಾತ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಇಂಚನೆ ತುಕ ನಮ್ಮೈತೆ ಪೊಯ್ ಇದರು ರೈಲ್ಲೆ ಪಟ್ಟೆಂಡು ರೈಲ್ತ ರೈಲಿಚ್ಚಿ ವಾ ಈ ಮಲ್ಲ ಬ್ಯಾಗ್ ಒಂಜಿ ರೆಡಿ ಆತನ ಇನ್ನು ಪತ್ತೊಂದು ಪೋಡಾಂಡ ಓಕೆ ಎದುರೊಂಜಿ ಬ್ಯಾಗ್ ಉಂಟು ಪಿರೋ ಒಂಜಿ ಬ್ಯಾಗ್ ಅಬ್ಬಾ ಪತ್ತೊಂದು ಪೋಡಾಂಡ ಐತು ಉಂಟು ಅಬ್ಬಾ ಬಗದಂಡ ಇಂಚ ಮಾತ ಎಂಕಲ್ನ ಕಾಲೇಜ್ ಒಂದು ಎಪ್ಪುಂಡು ಇವೆಂಟ್ ಮಾತ ನಾನು ಈತನೆಟ ಪೋಯ್ನೇಟ್ ಶಾಲೆಗೆ ಹೋಯ್ನೇಟ್ ಇಂಚ ಮಾತ ಎಕ್ಸ್ಪೀರಿಯನ್ಸ್ ಆಯ್ನೆ ಫಸ್ಟ್ ಹಿಂಗೆ ಖುಷಿ ಆಗುಂಡು ಇನ್ನು ಯಾನು ಓತು ಈತೆಡ್ಡ ಕಾಲೇಜಿಗೆ ಸೇರ್ತೆ ತಂದು ಸೇರಿದನೆತ್ತು ಎಂಚರ ಒಂಜಿಂದೆಟ್ಟು ಪೋಯಿನೆ
നല്ല ಖುಷಿಯಾಗುಂಡು ಏರಂಡಲ್ಲ ಯಾನ್ ಬಂದಿಲ್ಲ ಏರೆ ಕಂಡಲ್ಲ ಜಾಯ್ನ್ ಇರುತ್ತಂಡ ಆರಾಮ್ಸೆ ಡಿಗ್ರಿಗೆ ಜಾಯ್ನ್ ಆಗಲಿ ಇಂಕಲ್ಲ ಸೆಕ್ರೆಟರಿ ಮಾಡ್ತಾರೆ ಕಾಲೇಜಿಗೆ ಅಂಡ ಯಾವನ್ಪೆ ಫುಲ್ಲು ಒಂದು ಹೆಂಚಿನ ಎಡ್ಡ ಹಾಕೊಂಡು ಅಂಡ ಜನ ಅಂಡಲ್ಲ ಕಮ್ಮಿ ಇತ್ತಂಡಲ್ಲ ಒಯ್ಕಲ ಕೊರತೆ ಹೆಚ್ಚಿ ನಿಕ್ಕಲ ಮನ್ಪು ನಾವು ಹಿಂಗಿಪ್ಪುಂಡು ಪ್ರತಿಯೊಂದಿಲ್ಲ ನಾನು ತೊಯ್ನೇಡೊಂಜಿ ಬೆತೆದಿತ್ತುಂಡು ಈ ಥರ ಕಾಲೇಜಿ ಬುಕ್ ಶಾಲೆ ಹಿಡ್ದು ಇನ್ನಿರುತ್ತೆ ಮುಂದೊಂದು ಎಂಕ್ ದಾದ ಒಂಜಿ ಲಕ್ಕಿ ಖುಷಿ ಆಪುಂಡು ಪೊಯ್ ಅಲ್ಲ ನಡಪೇರುಂಡು ಮಸ್ತ್ ನಡಪೇರುಂಡು ಒಂಜಿ 4 ಗಂಟೆ ನಡಪೇರುಂಡು ಒರ್ಮಂಟೆ ಆಪುಂಡು ಮಕ್ಕಳು ಒರ್ಮ ಕಾಲೇಜ್ ಬಿದ್ದಾಡ್ಪೇರು ಬಿಸಿ ರೋಡ್ಗೆ ಒಂಜಿ ಅರ್ಧ ಗಂಟೆ ಅಲ್ಪರ್ದು ಬಸ್ ಕೊಡತ್ತೆ ಇದು ನಡ್ತೋಂದು ಪೊಯ್ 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 ಹಚ್ಚಿದು ಅರೇನು ದೆತ್ತಿದ್ದಿಲ್ಲ ಆರು ಇಟ್ಟು ಬನ್ನಿ ಇದ್ರೆ ತೋರಿಸ್ತೀನಿ ಒಳಗಡೆ ಇದ್ರೆ ಗೊತ್ತಿಲ್ಲ ಎಲ್ಲಿಂದ ಫ್ರೆಂಡ್ ಮನೆ ಅಂಚ ನೀರೇ ಕಲ್ಲು ಬೋತುತ್ತಾರಲ್ಲ ಇದು ಇಲ್ಲ ಮಚ್ಚ ಮೇಲೆ ಎಲ್ಲಿ ಸರಿ ಗದ್ದೆ ಬರುತ್ತೆ ಗದ್ದೆ ಇಲ್ಲ ಗದ್ದೆ ಇಲ್ಲ ಇಲ್ಲಿತ್ತು ನಿನ್ನೆ ಈ ಜನ ಡೋಂಗಿ ಮಂತಿನ ಮಾರ ಎಸ್ ರೀಚ್ ಆಯ್ತಾ ಬಸ್ ಹಿಡ್ಕೊಂಡಿಲ್ಲ ಕಾರಿನ ಜಾತ ಲಾಗನ್ ಬೇರೆ ಆಯ್ತು ಇದೆ ಇಂಟರ್ವ್ಯೂ ಬೇರೆ ಮಂಜು ಬೇರೆ ಹೋದರಿಂಜಿ ಹಾಂ ದರ್ಶನ್ ಗೊತ್ತಿತ್ತು ಒಂದು ಕಾರ್ತಿಗೆರೆ ಮೇರೆ ತುದಿಪಾರು ಮೇರೆ ಬುದಾರು ಗೊತ್ತಿಜ್ಜಿ ದೇವರ ಹಾಂ ಪ್ರಣವ್ ಒರಿಯರಿ ಅನ್ನ ಬುದಾರೆ ಅಂಬಕ ಪನ್ನೊಂದು ಒಬ್ಬೆ ಇದೆ ನಮ್ಮ ಪೊಯ್ ಮಲ್ಲನ ಆಯ್ತಾ ಮಗಿ ಎದುರು ಪುಣೆ ಹೆಂಗೆ ಹಿಡಿದ್ರು ಅವತ್ತೆ ಕಡೆ ಬಲೆ ಬಲೆ ಗಾಯ್ಸ್ ಬಲೆ ಬಲೆ ಯಾನು ಮಸ್ತ್ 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 ಹುಷಾರಲ್ಲೇ ಒಂದು ಕೋರಿಕಾಯಿ ಪರ್ಂದಿಜ್ಜಿ ಒಂದು ಕೋರಿಕಾಯಿ ಪರ್ಂದಿಜ್ಜಿ ಒಂದು ಕೋರಿ ಒಕ್ಕಡೆ ಏನು ಮತ್ತೊಂದು ಮಾತ್ರ ಮನ್ಪುಜ್ಜಿ ಇಂಚ ಮತ್ತೊಂದು ಒಕ್ಕಡೆ ಹನಿ ನನವನ್ನಿ ಹಾಯ್ ಗೈಸ್ ಎಂಚೆಲ್ಲರು ಮಾತಾಡ್ಲ ಯಾನು ಮಸ್ತ್ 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 ಹುಷಾರಲ್ಲೇ ಬೆಲೆ ಬೆಲೆ ಕಾಲ್ ಲವರ್ ಕಾಲ್ ಬರುತ್ತೆ ಬೈಕ್ ದೆಪ್ಪುಜಿ ಅವ್ರಿಗೆ ಇರಿಟೇಷನ್ ಅಂದ್ರೆ ಲಾಸ್ಟ್ 1 2 3 ಹಾಂ ಇದೊಂದು ಕೋರಿಕಾಯಿ ಪರ್ಂದಿಜ್ಜಿ ಕೋರಿಕಾಯಿ ಬರ್ದು ಅವು ಪಂಡದ ಅರಿಂಬೇರು ರಕ್ಷಿತ ರೋಲ್ ಮಂತ್ರ ಅರಿಂಬೇರು ಕಾರ್ತಿಕೇರು ಅಯ್ಯರಿಯಾ ರೈಸಿ ರೈಸಿ ಬಂದೆ ಬ್ರೋ ಬಂದೆ ಬಂದೆ ಅಲ್ಲಿ ಇರಲಿ ಯಸ್ ನಮ್ಮ ಶಾಲೆ ಹಿಂಬೆ ಎಕ್ಸ್ಪಲ್ಸ್ ಮಾಬಲಿ ಈ ಜನ ಬೈಕ್ ಹತ್ತನೆ ಫಾಸ್ಟ್ ಮಾರ ರೈಸೀರು ಏ ಅಂಡೆ ಬತ್ತಂದಲ್ಲ ಗ್ಯಾಸ್ದ ಗ್ಯಾಸ್ ಹತ್ಯ ಏ ಬಾವ ಯಾವಲಿ ಬಾವ ಅದೇ ಒಯ್ತಾರೆ ವಿಜಯ್ ಈ ಪ್ರಾಕ್ಟೀಸ್ ಅಂತ ಜನ ಬಾವ ಪ್ರಾಕ್ಟೀಸ್ ಒಯ್ತಾರೆ ಬಟ್ಟ ನಾ ಅಡಿಗೆ ಗೊತ್ತುಂಡಿ ಈ ಪನ್ನೂರ್ಚಿ ಎಂಚಿನ ಒಂಜಿ ಬನ್ನೆ ನಾ ಒಂಜಿ ಬನ್ನೆ ಮುಚ್ಚದಪ್ಪಿ ಮುತ್ತಲ ಆವಂದು ಬಾವ ಅವ ಎಂಚಿನಿಗೆ ಒಂಜಿ ಅಕ್ಲೇ ಮಾರ್ಲಿ ಬಟ್ಟ ಗೊತ್ತಿದ್ದೆ ಅಡಿಗೆದ ಗೊತ್ತಿಜ್ಜಿ ನಿಮ್ಮ ಅಡಿ
ಅವ ಅಡಿಗೆದ ಗೊತ್ತುಂಟು ಅದೇ ಆಯ ರೈಸ್ನ ಗೊತ್ತುಂಟು ಅಡಿಗೆದ ಎಕ್ಸ್ಪಲ್ಸ್ ಮಾಬಾಲಲ್ಲಿ ಕಪ್ಪೆ ಚಪ್ಪಲ್ ಪಾಡೊಂದು ಬೋಯರೆ ಬಲ್ಲಿ ಮಾರೆ ಅಡಿಗೆದ ನಿಕ್ಲ ಎಂಚಿನ ದಾದ ಬಾವ ದಾದ ಬಾವ ಬಾ ನಿಕ್ಕೊಂಜಿ ಕಾಮನ್ ಸೆನ್ಸ್ ಇಜ್ಜ ಸೀದಾ ಬೋಪುನೇನ ಲಕ್ಕೊಂದು ಅಡಿಗೆದಡಿ ಚಪ್ಪಲ್ ಆಡೊಂದು ಬೋಲಿಯ ಮಾತಂದೇಗೆ ಕುಂಬಿಡದ ಪಾಯಸ ಕುಂಬಿಡದ ಚಟ್ನಿ ಮಾತ ಕುಂಬಿಡದಡಿ ನಿಖಲ್ ಈತಲೆ ಟೆಂಚಿನ ಮಾರೆ ಬರ್ಪುನೆ ಎಂಕಲ್ ಮೂಲ ಮಾತ ಬೇಲೆ ಅಂತ ಡ್ರೆಸ್ ಅವು ಬುಕ್ ಮಾಡ್ರಬಹುದು ಮೂಲ ಕ್ಯಾಮರಾ ತೋರ್ದು ಮ್ಯಾಚ್ ಉಂಡು ರೈಸ್ ಇದೆ ಮಾರೆ ರೈಸ್ ಇದೆ ಏತು ಕೊಡ್ತಾರೆ ಅವ ಅಂಚತ್ತು ಮಾರೆ ಒಂದು ಇದೇ ಬರೋಡು ಮತ್ತೆ ಮಾಡ್ತಾನೆ ನೀನು ಇಂಚ ಬರೋಡು ಇಂಚ ಒಂದು ಇದೇ ಬರೋಡು ನೋಡಿ ಇಂಚ ಅವನ ಅವನುಂಡು zoom in chat. Zoom in chat. Zoom in chat. Name. Zoom up. Zoom up. आप ना किस्सा भाई मेरा हुआ कुछ जा पुनी जा सर ಲೆಕ್ಕ ಕಟ್ ಮಾಡ್ಲಿಕ್ಕೆ ಓಕೆ दादा अडिगिदारे इंचांड यवा यवा ಅನಾಗ ಬೋಡಿ ಸರ್ ಪ್ರೋಗ್ರಾಮ್ ಅನ್ನ ಕರೀಜನ್ ಅಂದ್ರೆ ದೊಡ್ಡ ಅಣ್ಣ ಇದ್ರ ಮೇಲೆ ಕೊಟ್ಟು ಮಾಡೋಣ ಅವ ಬೆಂಚಿದ ಮಿತಿ ಕಟ್ಟಂಬ್ಲೆ ಬ್ರೋ ಅವ ಇರೋ ಮಿತ ಕಟ್ಟ ಮಾಡಿದ್ಯಾ ಅವನ ಒಂದಕ್ಕೆ ನೀನು ದೆಕ್ಕೇರಿದ್ದೆ ನೀರಲ್ಲಿ ಮಾವಲ ನೀರಲ್ಲಿ ದೆಕ್ಕೇರಿದ್ದೆ ಇದು ಅವರಿಗೆ ಬೆಳಿಕೇರಿ ಏರು ಮಾದ ಬಳಿ ಬೇರೆ ಗೊತ್ತಿದೆ ಈ ರೈಸರ ಮಾರೆ ಇದೇ ನನ್ನ ಅಡಿಗೆದಲ್ಲಿ ಇರ್ತೀರಿ ಆತಾದ ಬಲ ತುಂಡು ಅಂತಾರ ಸತ್ಯ ಲೆಪ್ಪ ಇರೋ ಇಲ್ಲಿ ಅಂತಲೇ ಏನಾರ ಒಂಜಿದು ತೌತೆಯಾರ ಐಗುಂಡ ಬೇಡ ಅವನು ಎಂಚಿನ ಕಟ್ಟಿಂಗ್ ಮಾರೆ ಲಿಂಬೆ ಉಂಟುನವರು ಮೂರಿದವರು ಸಕ್ಕರೆಯ ಸೇವೆ ಸುಲಿಯವರಿಂದ ಲಿಂಬೆ ಪುಲಿಯ ಸೇವೆ ಕಾರ್ತಿಕ್ ಅವರಿಂದ ಕುಂಟುನ ಸೇವೆ ಬಾಬಲರಿಂದ ಜ್ಯೂಸ್ ಕುಡಿತೀಯಾ ಜ್ಯೂಸ್ ಕುಡಿತೀಯಾ ಮತ್ತೆ ನಾನು ಏ ಕೈ ದಿಕ್ಕನೆ ಮಾತೇನ ಸುಳ್ಳು ಅಂದ್ಬಿಡ ಮಾರೆ ಮಚ್ಚ ಕೈ ತಿಂದ್ರೆ ಕೈ ಎದಕ್ಕೆ ಬಂದ್ರು ಗೆಸ್ಟ್ ಅವ್ರು ಬಂದ್ರು
ಅವು ಕಲರ್ ಬರಡಿ ಚೂರು ಸಕ್ಕರೆ ಒಂದು ನಡೀತು ಐನು ಒಯ್ತ್ಲೆಗೆ ಮಿತ್ತು ನೇ ಚೂರು ಜ್ಯೂಸ್ ದೆಪ್ಪಲೆ ಮನ್ಪೆ ಬೇತೆ ಒಂದು ದಾದೆ ಐಟ್ ಆಪುಂಡ ಸಕ್ಕರೆ ಅಡಿಡು ಉಂಡು ಮಾರೆ ಸಕ್ಕರೆ ಉಂಡ ಇಟ್ಟು ಯಾವ ತುಲ ಕನ್ನಡಲ್ಲ ಫುಲ್ ಊರ ಜ್ಯೂಸ್ ದೆಪ್ಪಲೆಗೆ ಚೂರು ಶುಗರ್ ಬತ್ತೆ ಸುದೀಪ್ ಹೋಗ GPS ಇದೆ ಅಲ್ಲಿ ಹೋಗಿ ಫೋಟೋ ತೆಗಿ ಅವನು ಸಹ ನೀನು ಹೋಗು ಅವನು ಬೇಡ ಅವನು ಎಂತಕ್ಕೆ ಸುಮ್ಮನೆ GPS ಇದು GPS ಕ್ಯಾಮೆರಾ ಹೋಗಣ್ಣ ನೀನು GPS ಹೋಗಣ್ಣ ತೆಗಿ ಅವ ಅಲ್ಲಿ ಸ್ಟೇಜಿಗೆ ಹೋಗ್ತಾನೆ ತೆಗಿ ಹೋಗಣ್ಣ ಪೂರ ಗ್ಲೈಡ್ ಮಾಡೋಣ ಬುಕ್ ಐಡಿ ಮಾಡಂದೆ ಈರೊಂಜಿ ಸೀನಿಯರ್ ಅದು ಹೆಂಚಿನ ಮಾರೆ ಐಡಿ ಮಾಡಿದ್ರೆ ಪತಲೆ ಪತಲೆ ಬನ್ನಿ ತಲೆ ಖುಷಿ ಏರ್ನ ಫಸ್ಟ್ ನಮ್ಮ ಏರ್ಲ ಇರೋದು ಎಪ್ಪುಗ ಬ್ರೋ ಮಾಮೇರು ಬಾಯ್ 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 ಟಾಟಾ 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 ಮಾಮು ಟಾಟಾ ಬಾಯ್ ಏ ಚೂರು ಮಾಡಲಿ ಓ ಅದೇ ಕೊಡ ಸರ್ ಪೀಸ್ ಹಾಕಿರಿ ಅಲ್ಲ ಅಕ್ಕ ಪೀಸ್ ಬರಲಿ ಪೀಸ್ ಉಪ್ಪಡೆ ದಾಳಿ ಜನ ನೋಡಿ ನೋಡಿ ಹಾಂ ಒಂದೊಂದು ಯಾವ ಯಾವ ಎಲ್ಲ ಬರ್ತೀಯ ಯಾವ ಯಾವ ಉಂಟು ಯಾವ ಉಂಟು ಖಾಲಿ ಸರ್ ಬಿಹೈಂಡ್ ದ ಸೀನ್ ಎಂಕುಲ್ ಇತ್ತ ಏಪ ಅಲ್ಲೂ ಸುಧಾರಿಸಿ ಎಸ್ ಮಧ್ಯಾಹ್ನ ಒನಸು ಮಾತಾಕೊಳ್ಳೋದು ಎಂಕಲ್ಲ ಲೇಟ್ ಯಾವ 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 ಚಿಂತು ಬಾ. ಮಾರಿ, ಯಾವ ಯಾವ ಚಿಂತು ನಮಸ್ತೆ ರೈಸ ಹಾಂ ಮಾತಾಡೋ ಮಜಾ ಅಲ್ಲಿ ಸರ್ ಮಜಾ ಎಸ್ ಒನಸ್ ಮಾತಾಂಡು ಅಡಿಗೆ ಮಾತ ನಮ್ಮನೆ ಮಂತನೆ ಅಂಚ ನಮ್ಮ ಒನಸ್ ಲೇಟ್ ಆಂಡು ಕಾರ್ತಿಕನ್ನೇ ಸೀನಿಯರ್ಸ್ ನಾಕಲ್ಲಾಡು ಆತೊಂಜಿ ಖುಷಿ ಆತು ನಮ್ಮ ಫಸ್ಟ್ ಟೈಮ್ ಮುಂದೆ ಗೊತ್ತಾವಂದಿಜಂಡು ದಾಂಡ ಸೀನಿಯರ್ಸ್ ನಾಕಲ ಆತು ಕ್ಲೋಸ್ ಆತಿತ್ತ ಎಂಕಲ್ಲ ಸೀನಿಯರ್ಸ್ಲ ಫಸ್ಟ್ ಡೇನೇ ಈತು ಕ್ಲೋಸ್ ಆತಿತ್ತ ಫೈನಲ್ ಎಂಚೆ ಪಂದು ನಿಕಲ್ ತೂಲೆ ಲಾಗ್ ಬೊಕ ನೆಕ್ಸ್ಟ್ ಲಾಗ್ ಬರ್ಪುಂಡು ನನ್ನಲ ಎಂಕ್ಲೆಗ್ ಬಯ್ಯ ಮುಟ್ಟ ಪ್ರೋಗ್ರಾಮ್ದ ಅದೇಜಿ ಕೆಲವು ಲೋಗೋ ಮಾತ ಬಿಡ್ಪೇರುಂಡು ಬೊಕ ಎಲ್ಲದ ಫ್ಲಾಗ್ ಹಾಸ್ಟಿಂಗ್ ಅಂಚ ಮಾತ ಬರ್ಪುಂಡು ತೂಲೆ ಎಪಿಸೋಡ್ 2 ಬರ್ಪುಂಡು ಡೇ 1ದ ಇಡೆ ಲಾಗ್ನ್ ಇಡೆ ಎನ್ ಮಂತೊಂದುಲ್ಲೆ ಫಸ್ಟ್ ಡೇ ಫಸ್ಟ್ ಎಪಿಸೋಡ್ ಒನಸ್ತಾಡೆ ಉಂಟ ಮಧ್ಯಾಹ್ನ ಉಂಟದ ತುಕ ಅವು ಜಾಸ್ತಿ ಒಂದು ನಿಕ್ಲೆಗ್ಲ ಇಷ್ಟ ಒಂದು ಪಂಡದು 15 ನಿಮಿಷದ ವಾರ್ತೆ ಓಕೆ ಸಪೋರ್ಟ್ ಅಂಪ್ಲಿ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಬಾ ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ಟೇ ಟ್ಯೂನ್ ಸ್ಟೇ ಸೇಫ್